ಸೋಕಿತ್ತು ಮಸ್ತ್ ಖುಷಿಯಾನ್ ಅವೆ ಚೈನ್ಸ್ ಸಿಸ್ಟಮ್ the ಮಸ್ತ್ ಖುಷಿಯಾನ್ ಕಾಮಿಡೀಸ್ ಮಾತ ಮಸ್ತ್ ಇತ್ತು ಅಂಚ ತೆಲ್ತು ತೆಲ್ತದ ಬಂಚಿ ಬೇನೆ ಸ್ಟಾರ್ಟ್ ಸೂಪರ್ ಇತ್ತು ಕಾಮಿಡಿ ಅರ್ನ ಬೇತೆ ಲುಕ್ ಅರ್ನ ನಾರ್ಮಲ್ ಫಿಲ್ಮ್ the look change ಇತ್ತು ಈ ಲುಕ್ ಚೇಂಜ್ ಇತ್ತು. Thank you. Picture super 100 days ಪಕ್ಕಾ ಪೋಪುಂಡು ಗಿರ್ಗಿಟ್ ಎಡ್ಡೆ ಉಂಡು ಒಂದು 100 ಡೇಸ್ ಅಂತ ಪಕ್ಕ ಫ್ಯಾಮಿಲಿ ಬತ್ತು ಕಾಮಿಡಿ ಮಸ್ತ್ ಎಡ್ಡೆ ಉಂಡು ಬೊಕ್ಕ ಫ್ಯಾಮಿಲಿ ಬತ್ತು ತುಪ್ಪಿನಂಚಿನ ಉಂದು ಪಿಕ್ಚರ್ ಪೂರ ಎಡ್ಡೆ ಮಂದಿರ್ ಸರ್ ಪಾಟ್ ಕೊಟ್ಟಿನಕ್ಲು ಪೂರ ಕಾಮಿಡಿ ಆಡು ಹೂವೇ ಆಡು ಪೂರ ಎಡ್ಡೆ ಆತು ಪೈಸಾ ವಸೂಲು. ಕಾಮಿಡಿ ಎಷ್ಟು ನಾನ್ ಸ್ಟಾಪ್ ಇತ್ತಿಲ್ಲ ಎಡ್ಡೆ ಎಡ್ಡೆ ಆ್ಯಕ್ಟ್ ಬಂದಿದೆ ಸ್ಟಾರ್ಟಿಂಗ್ ಚಾನ್ಸ್ ಅರಣ್ಗೆ ಏನ್ರ ಇತ್ತಲ್ಲ ಅದೆಲ್ಲ ಎಣ್ಣಿನ ಅದೆಲ್ಲ ಯಾರು ಒಂದು thank you. Very good actually very nice ಐಟ್ ಕಾಮಿಡಿಲ ಐಟ್ ಸ್ಟೋರಿಲ ಉಂಡು ಕಾಮಿಡಿಲ ಉಂಡು ಲಾಸ್ಟಿಗೆ ಒಂಜಿ ಮಾತೆಲ್ಲ ಒಂಜಿ ತೂದು ಒಂಜಿ ಅಕಲ ಮನಸ್ಸಲ್ಲಿ ಒಂಜಿ ಖುಷಿ ಅಪ್ಪಲ ಅಂಚಿನ ಒಂಜಿ film. First class first class ಭಾರಿ ಸೂಪರ್. ಬಂಜಾರ ತೆಲಿತಾ ತುಳು ಪಿಕ್ಚರ್ ಮಾಡ ಸೂಪರ್ ಐಟ್ ನಲ್ಲ ಸೂಪರ್ ಸೂಪರ್ ಬಂಜಾರ ತೆಲಿತಾ ಮಸ್ತ್ ಖುಷಿ ಅಂಡ್ ಈ ಮೂವಿ ಸೂಪರ್ ಡೂಪರ್ ಹಿಟ್ ಆವಡ್ ಮಸ್ತ್ ಹಿಟ್ ಆಪಡ್ ಈ ಮೂವಿ ನಿಕ್ಲ ದುಂಬದ ಮೂವಿ ಹಿಡಿದ್ರ ನಲ್ಲ ಮಿತ್ತು ಬರ್ಪಡು. So happy to see. Super comedy ಉಂಡೆ ಬೌಲರ್ ನಾನೇ ಕಾಮಿಡಿ ಸೂಪರ್ ಆತು ಅದೊಂದು super entertainment movie. Okay thank you. ಎಡ್ಡೆ ಸೂಪರ್ ಎಡ್ಡೆ ಮೂವಿ ಬರಲ ಶೋಕಿತ್ತು ಸೂಪರ್ ಎಡ್ಡೆ ಇತ್ತು ಸೂಪರ್ ಆತು. ನೈಸ್ ಮೂವಿ ಎಡ್ಡೆ ಕಾಮಿಡಿ ಮಾತ್ರ ಬೆಸ್ಟ್ ಆಗ್ತದೆ ಖುಷಿ ಸೂಪರ್ ಆಯ್ತು ರಿಯಲಿ ಫ್ಯಾಂಟಾಸ್ಟಿಕ್ ಸೂಪರ್ ಮಸ್ತ್ ಮಸ್ತ್ ಅವಸಾಮ್ ಸೂಪರ್ ಆತನ್ ಸರ್ ಪೂರಲ್ಲಿ ಇಷ್ಟನೇ ಆತನ್ ಪೂರೆಟ್ಲ ಎಡ್ಡೆ ಪಿಲಿ ಡಾನ್ಸ್ ಆತ. ಹಾಂ ಬಾರಿ ಸೂಪರ್. ಹಾಂ ಸೂಪರ್ ಇತ್ತು ಪೂರ ಕಾಮಿಡಿ ಪೂರ ಇಷ್ಟ ಆಯ್ತು ಶೀಲ್. ಹಾಂ ಎಡ್ಡೆ ಆಯ್ತು ಸೂಪರ್ ಭಾರಿ ಎಡ್ಡೆ ಇತ್ತು ಲಾಯ್ಕ್ ಇತ್ತು ಭಾರಿ ವೆರಿ is the future ಪಂಡ ಎನರ್ಜೆಟಿಕ್ ಡೈರೆಕ್ಟರ್ ಪನಲ್ಲಿ ನನ್ನ ಖಂಡಿತವಾದಲ ಕನ್ನಡ ಆತನ ಹಿಂದಿ ಪೋಪುನಂಚಿನ ಆ ಲೆವೆಲ್ ನೆಕ್ಸ್ಟ್ ಲೆವೆಲ್ ಇತ್ತು. ಓವರ್ ಆಲ್ ಮಾತ ಆ್ಯಕ್ಟರ್ಸ್ ಎಲ್ಲ ಎಡ್ಡೆ ಪರ್ಫಾರ್ಮ್ ಮಲ್ದಿರಿ ಬಟ್ ಬೋರ್ ಆಜಿ ಲಾಸ್ಟ್ ಸುರುಟು ಪತ್ತಿನ ಕಡೆ ಮುಟ್ಟಲ್ಲ ಭಾರಿ ಶೋಕು ಈ ಒಂದು ಸ್ಟೋರಿನ ಕೊರತೀರಿ. ಎಂಡಿಂಗ್ is the fantastic ಎಡ್ಡೆ ಪೆಂಟಾಸ್ಟಿಕ್ ಟಚ್ ಕೊಡ್ತೀರಿ ಫ್ಯಾಮಿಲಿ ಪೂರ ಬದುಕು. Thank you so much. Thank you. ಎಡ್ಡೆ ಇತ್ತು ಸೂಪರ್ ಮೂವಿ ಎಡ್ಡೆ ಎಡ್ಡೆ ಕಾಮಿಡಿ ಹೆಣ್ಣು ಮಟ್ಟ ಕಾಮಿಡಿ ಎಡ್ಡೆ ವಿಲನ್ ಎಡ್ಡೆ ಆಯ್ತು. It's a good movie. Very nice. Super ಇತ್ತು ಕಾಮಿಡಿ ಕಾಮಿಡಿ ಸೂಪರ್ ಸೂಪರ್ ಮಸ್ತ್ ಶೋ. ಎಡ್ಡೆ ಆಯ್ತು ಫುಲ್ ಎಡ್ಡೆ ಆಯ್ತು ಪೂರ. ಇಂಕ ರೂಪೇಶನ ಒಂದು ಹೋಗಲ್ಲ ಹಿಂಗೆ ಒಂದು ಏಪ ಬಿಗ್ ಬಾಸ್ ತೋಂದು ಬಿಗ್ ಬಾಸ್ ಐಕೆ ಹಾಂ ಫೋಟೋ ನಾಲ್ಕು ಒಂದುಂಡು ಐಕೆ ಫೋಟೋ ಉಂಡು. ಹಾಂ ಸೂಪರ್ ಇತ್ತು ಕಾಮಿಡಿ ಪೂರ ಎಡಿತೆ ಹಾಂ ತೋಲಿ ಸೂಪರ್ ಇತ್ತು ಕಾಮಿಡಿ ಸ್ಕೋರ್ ಎಡ್ಡೆ ಇತ್ತು ಅರ್ನ ಸೂಪರ್ ಆಯ್ತು ಖುಷಿ ಆಯ್ತು ಎಡ್ಡೆ ಸೂಪರ್ ಆದ ಶೋಕ್ ಇತ್ತು ಫಿಲ್ಮ್ ಎಡ್ಡೆ ಇತ್ತು super comedy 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 story full Aravind ಬೋಳಾರ್ನಂತೂ ಮಸ್ತ್ ಎಕ್ಸ್ಟ್ರೀಮ್ ಲೆವೆಲ್ ಫುಲ್ ಆರಂತ ಮಾತ ಮೂವಿ ಎಡ್ಡೆ ಅನ್ಪೇರ್ ನೆಟ್ ಜಾಸ್ತಿ ಎಡ್ಡೆ ಮಂತಿದ್ದೇರು ಒಂಜಿ ಪಂಚ್ ಲೈನ್ ಕಾಮಿಡಿ ಮಾತಾಡ್ತಿತ್ತು ಅಂದ್ ಆಕ್ಚುಲಿ he villain Kannada ಆರ್ಲ ಮಸ್ತ್ ಎಡ್ಡೆ ಮಂತಿದ್ದೇರು ಆ್ಯಂಡ್ ವಿಲನ್ ಹೀರೋಯಿನ್ ಕೂಡ ಎಡ್ಡಲ್ಲೇರು. ಆಲ್ the best ಇಡೀ ಟೀಮ್. ಆ್ಯಕ್ಟಿಂಗ್ ಎಡ್ಡೆ ಇತ್ತು ಕಾಮಿಡಿ ಮಾತಾಡಿದ್ದು ಎಡ್ಡೆ ಉಂಟು. ಬಿ ಜಿ ಎಮ್ ಮಸ್ತ್ ಎಡ್ಡೆ ಇತ್ತನು ఒక ಮೂವಿ ಮಾತ್ರ ಎಡ್ಡೆ ಇತ್ತನು ಎಡ್ಡೆ ರಿವ್ಯೂ. ಸೊ ನೈಸ್ ಚಂದ ಆಯಿತು ಎಲ್ಲದು ಎಲ್ಲ ಆ್ಯಕ್ಟಿಂಗ್ ಎಲ್ಲದು ಕಾನ್ಸೆಪ್ಟ್ ಎಲ್ಲ ಚಂದ ಆಯಿತು. Thank you. Like ಇತ್ತು ಸುರುತು ಕಡೆ ಮಟ್ಟೆಲ್ಲ ಲಾಯ್ಕ್ ಇತ್ತು ಅಂದಂದು ಮಸ್ತ್ ತೆಲ್ತ ಖುಷಿ ಮಸ್ತ್ ಖುಷಿ. ತುಂಬ ಚೆನ್ನಾಗಿದೆ ಮೊದಲಿನ ಕೊನೆ ತನಕೂ ಸಹ ಹಾಕ್ಕೊಂಡು ಹೋಗ್ತದೆ ಮತ್ತು ಕ್ಲೈಮ್ಯಾಕ್ಸ್ ಸಹ ಎಣಿಸಾಗಿಲ್ಲ. ಡಿಫ್ರೆಂಟ್ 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 ಆಗ್ತಾನೆ ಮತ್ತು ಪ್ರತಿಯೊಂದು ಫ್ರೇಮ್ ಎರಡು ಮಾತಿಲ್ಲ ಮತ್ತು ಆ್ಯಕ್ಟ್ ಪ್ರತಿಯೊಬ್ಬರದ್ದು ಆ್ಯಕ್ಟ್ ಏನೂ ಇಲ್ಲ ಅಂತ ಒಬ್ಬರದೊಬ್ಬರಂತ ಎಲ್ಲ ಪ್ರತಿಯೊಬ್ಬರದ್ದು ಎಲ್ಲ ಜೋಶ್ ಖುಷಿ ಹೋಗಿ ತುಂಬ ಧನ್ಯವಾದ. ಒಳ್ಳೆಯ ಸೂಪರ್ ಸೂಪರ್ ಎಡ್ಡೆ ಕಾಮಿಡಿ ಕತೆ ಪೂರ ಇಷ್ಟ ಆಯ್ತು. Super super. ಸೂಪರ್ ಅದು ಸೂಪರ್ ಅದು. ಸೂಪರ್ ಇತ್ತು. ಎಡ್ಡೆ ಇತ್ತು. ಹಾಂ ಸೂಪರ್ ಇತ್ತು. ಎಡ್ಡೆ ಆಯ್ತು ಸೂಪರ್. ಎಡ್ಡೆ ಆಯ್ತು ಸರ್, ಕಾಮಿಡಿ ಕೂಡ ಎಡ್ಡೆ. ಹಾಂ ತೋಲಿ ತೊಂದರೆ ಎಡ್ಡೆ. ಶೋಕ್ ಆತನು ಭಾರಿ ಶೋಕ್ ಆತನು. ಚೈನ್ ಸಿಸ್ಟಮ್ ಸೂಪರ್ ಅದು. ಸೂಪರ್ ಸೂಪರ್ ಎಡ್ಡೆ ಆಯ್ತು. ಸೂಪರ್ ಅದು ಸೂಪರ್ ಅದು. ಎಡ್ಡೆ ಮೂವಿ ಎಂಟರ್ಟೈನಿಂಗ್ ಸೂಪರ್.